ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 13/7/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 3/2/2006. ಪರಮಾತ್ಮನ ಪ್ರೀತಿಡು ಉಪ್ಪುನಂಚಿನ ಸಂಪೂರ್ಣ ಪವಿತ್ರತೆದ ಸ್ಥಿತಿನು ರೂಪಿಸವಲ್ಲೆ ಐಟು ವ್ಯರ್ಥದ ಪುದರ್ ಗುರುತುಲ ಉಪ್ಪೆರಬಲ್ಲೆ. ಇನಿ ಬಾಪ್ತಾದ 4 ಕಡೆತ ತನ್ನ ಪ್ರಭು ಪ್ರಿಯ ಜೋಕ್ಲೇನು ತೂವೊಂದುಲ್ಲೆರು. ಇಡೀ ವಿಶ್ವಡು ಆಯ್ಕೆಯಾದುಪ್ಪುನ ಕೋಟಿಡು ಕೆಲವರೇ ಈ ಪರಮಾತ್ಮನ ಪ್ರೀತಿಗೆ ಅಧಿಕಾರಿಯಾದುಪ್ಪೆರು. ಪರಮಾತ್ಮನ ಪ್ರೀತಿ ನಿಕುಲು ಜೋಕ್ಲೇನು ಇಡೆಗ್ ಲೆತ್ತೊಂದು ಬೈದನು. ಈ ಪರಮಾತ್ಮನ ಪ್ರೀತಿನ ಇಡೀ ಕಲ್ಪೊಡು ಈ ಸಮಯಡು ಅನುಭವ ಮಲ್ಪರು. ಬೊಕ ಮಾತ ಸಮಯಡು ಆತ್ಮದ ಪ್ರೀತಿ, ಮಹಾನ್ ಆತ್ಮರ ಪ್ರೀತಿ, ಧರ್ಮಾತ್ಮರ ಪ್ರೀತಿನ ಅನುಭವ ಮಲ್ಪೊದ್ದಾರೆ. ಆಂಡ ಇತ್ತೆ ಪರಮಾತ್ಮನ ಪ್ರೀತಿಗೆ ಪಾತ್ರ ಆದು ಬಿಡ್ತಾರೆ. ಪರಮಾತ್ಮೆ ಒಲ್ಪೊಲ್ಲೆರು ಪಂದು ಎರಾಂಡಲ ನಿಕುಲ್ನೊಟ್ಟಿಗೆ ಕೇಂದ್ರಡ ಎಂಚಿನ ವನ್ಪರು. ಪರಮಾತ್ಮ ಬಾಬಾ ಅಂತೂ ಎಂಕಲ್ನ ಜೊತೆಟೆ ಉಲ್ಲೇರಿ, ಎಂಕುಲಾರ್ನ ಜೊತೆ ಒಪ್ಪುವ ಪರಮಾತ್ಮಲ ಎಂಕ್ಲೇನು ಬುಡ್ದುಪ್ಪೆರೆ ಸಾಧ್ಯ ಇಜ್ಜಿ. ಬೊಕ್ಕ ಎಂಕುಲ ಸಹ ಪರಮಾತ್ಮನ ಕಲೆ ಉಂಡ್ರೆ ಸಾಧ್ಯ ಇಜ್ಜಿ. ಈ ತೊಂಜಿ ಪ್ರೀತಿದ ಅನುಭವ ಮಲ್ತೊಂದುಲ್ಲೇರು. ಎಂಕುಲು ಆರ್ನ ಹೃದಯಡುಲ್ಲ, ಆರು ಎಂಕುಲ್ನ ಹೃದಯಡು ಉಪ್ಪೇರು ಪಂದು ನಶೇರ್ದು ಪನ್ಪಾರು. ಇಂದೆತ ಅನುಭವಿ ಅತ್ತೆ ಅನುಭವಿಯಾದುಲ್ಲರ ಹೃದಯಡು ಎಂಚಿನ ಬರ್ಪುಂಡು. ಒಂಜಿ ವೇಳೆ ಎಂಕುಲ ಅನುಭವಿ ಆವಂದೆತ್ತಂಡ ನನ್ನ ಏರಾಪೇರು. ಬಾಬಲ ಸಹ ಇಂಚಿನ ಪ್ರೀತಿಗೆ ಅಧಿಕಾರಿನ ತೂದು ಹರ್ಷಿತಾಪೇರು. ಪರಮಾತ್ಮನ ಪ್ರೀತಿದ ಚಿಹ್ನೆ ದಾದ ಪಂಡ ಏರ್ನೊಟ್ಟಿಗೆ ಪ್ರೀತಿ ಇಪ್ಪುಂಡು ಅಕಲ್ನ ಪಿರವಡು ಮಾತೆಲ್ಲ ಬಲಿಹಾರಿ ಮಲ್ಪೆರ ಸಹಜವಾದ ತಯಾರಾದ ಬಿಡ್ಪೇರು. ಐನರ್ದವರ ನಿಕುಲು ಮಾತೆರ್ಲ ಸಹ ಬಾಬನ ಪ್ರತಿಯೊಂಜಿ ಬಾಲೆ ಸಮಯ ಸಮಾನಾವಡು ಪ್ರತಿಯೊರಿನ ಚಹರೆರ್ದಲ ಬಾಬಾ ಪ್ರತ್ಯಕ್ಷವಾದ ತೋಜೆಡು ಬಂದು ಒಯ್ನ ಇಷ್ಟ ಮಲ್ಪಿರೋ ಆ ರೀತಿ ಆದುಲ್ಲರೆ. ಬಾಬಾಗ ಮಸ್ತ್ ಪ್ರಿಯವಾಯಿನ ಸ್ಥಿತಿನ ತೆರೆಯೊಂದುಲ್ಲರತ್ತೆ. ಬಾಬಾಗ ಮಸ್ತ್ ಪ್ರಿಯವಾಯಿನ ಸ್ಥಿತಿಯಾದುಂಡು ಸಂಪೂರ್ಣ ಪವಿತ್ರತೆ. ಈ ಬ್ರಾಹ್ಮಣ ಜನ್ಮದ ತಲಹದಿಲ ಸಹ ಸಂಪೂರ್ಣ ಪವಿತ್ರತೆಯಾದುಂಡು. ಸಂಪೂರ್ಣ ಪವಿತ್ರತೆದ ಗುಹ್ಯತಿನ ತೆರೆಯೊಂದರ ಸಂಕಲ್ಪ ಬೊಕ್ಕ ಸ್ವಪ್ನೋಡ್ಲ ಅಂಶ ಮಾತ್ರಳ ಅಪವಿತ್ರತೆದ ಪುದರು ಗುರುತುಲ ಒಪ್ಪೆರಬಲ್ಲಿ. ಬಾಪ್ತಾದ ಇತ್ಯದ ಸಮಯದ ಕೈತಲ್ದ ಪ್ರಮಾಣ ಪದೇ ಪದೇ ಗಮನ ಕಾಣೊಂದುಲ್ಲೆರು. ಸಂಪೂರ್ಣ ಪವಿತ್ರತೆದ ಲೆಕ್ಕೊಡ್ದು ತೂನಗ ವ್ಯರ್ಥ ಸಂಕಲ್ಪಲ ಸಹ ಸಂಪೂರ್ಣತೆಯತ್ತು ಐನರ್ದವರ ಪರಿಶೀಲನೆ ಮಲ್ತೊಲ್ಲೆ. ವ್ಯರ್ಥ ಸಂಕಲ್ಪಲು ನಡಪುಂಡೆ ಒವ್ವೆ ಪ್ರಕಾರದ ವ್ಯರ್ಥ ಸಂಕಲ್ಪ ಸಂಪೂರ್ಣತೆರ್ದು ದೂರ ಮಲ್ಪುಜತ್ತೆ. ಪುರುಷಾರ್ಥೊಡಿಯ ತೇತು ದುಂಬು ಪೊಂದು ಪೋಪರು ಆತು ರಾಯಲ್ ಪ್ರದ ವ್ಯರ್ಥ ಸಂಕಲ್ಪಲ ಸಮಯನ ವ್ಯರ್ಥವಾದ ಸಮಾಪ್ತಿ ಮಲ್ಪರತ್ತೆ. ರಾಯಲ್ ರೂಪಡು ಅಭಿಮಾನ ಬೊಕ್ಕ ಅಪಮಾನ ವ್ಯರ್ಥ ಸಂಕಲ್ಪದ ರೂಪೊಡು ಲಡಾಯಿ ಮಲ್ಪುಜತ್ತೆ. ಒಂಜಿ ವೇಳೆ ಅಭಿಮಾನದ ರೂಪೊಡು ಒವ್ವೆ ಪರಮಾತ್ಮನ ಕೊಡುಗೆಯನ್ನು ತನ್ನ ವಿಶೇಷತೆ ಪಂದು ತೆರಿಯೋನು ಅರಂದಿತ್ತಂಡ ಆ ವಿಶೇಷತೆದ ಅಭಿಮಾನಲ ಸಹ ನಿಕ್ಲೇನು ತೀರ್ಥಕ್ಕೆ ಕಾಣಪುಂಡು. ವಿಘ್ನ ರೂಪ ಆಪುಂಡು. ಬೊಕ್ಕ ಅಭಿಮಾನಲ ಸಹ ಸೂಕ್ಷ್ಮ ರೂಪೊಡು ಇಂದುವೆ ಬರ್ಪುಂಡು. ಐನು ನಿಕುಲ ಸಹ ತೆರಿಯೊಂದರು ಎನ್ನತನ ಬತ್ತಂಡು ಅತ್ತಂಡು ಎನ್ನ ಪುದರ್ ಎಂಕ್ ಸ್ಥಾನಮಾನ ಉಪ್ಪುಂಡು. ಈ ಎನ್ನತನ ಅಭಿಮಾನದ ರೂಪವನ್ನು ದೆತ್ತೊಂದು ಬಿಡ್ಪುಂಡು. ಈ ವ್ಯರ್ಥ ಸಂಕಲ್ಪ ಸಹ ಸಂಪೂರ್ಣ ತೆರೆದು ದೂರ ಮಲ್ತು ಬಿಡ್ಪುಂಡು. ದಯಪಂಡ ಬಾಪ್ತಾದ ಇಂದೇನೆ ಇಷ್ಟ ಮಲ್ಪೇರು. ಸಮಾನ ಡೊಪ್ಪುಲು ಅಭಿಮಾನ ಲಬುರ್ಚಿ ಅಪಮಾನ ಲಬುರ್ಚಿ ವ್ಯರ್ಥ ಸಂಕಲ್ಪಲು ಬರ್ರೆ ಇಂದುವೆ ಕಾರಣ ಆದುಂಡು. ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆನ ಡಬಲ್ ಮಾಲೀಕತ್ವದ ನಿಶ್ಚಯ ಬೊಕ್ಕ ನಶೆಟ್ಟು ತುಯರೆ ಇಷ್ಟ ಮಲ್ಪೇರು. ಡಬಲ್ ಮಾಲೀಕತ್ವ ಎಂಚಿನಾದುಂಡು. ಒಂಜನೇದಾದು ಬಾಬನ ಖಜಾನೆಲೆಗ ಮಾಲೀಕರು ಬೊಕ್ಕ ರಡ್ಡನೇದಾದು ಸ್ವರಾಜ್ಯ ಮಾಲೀಕರು. ರಡ್ಡು ಪ್ರಕಾರದ ಮಾಲೀಕತ್ವಲ ಬೋರ್ಡು ದಯಪಂಡ ಮಾತೆರ್ಲ ಬಾಲಕರ್ಲ ಆದುಲ್ಲೇರು ಬೊಕ್ಕ ಮಾಲೀಕರ್ಲ ಆದುಲ್ಲೇರು. ಆಂಡ ಬಾಪ್ತಾದ ತುಯೇರು ಬಾಲಕರಂತೂ ಮಾತೆರ್ಲ ಆದುಲ್ಲೇರು. ದಯಪಂಡ ಎನ್ನ ಬಾಬಾ ಪಂದು ಮಾತೆರ್ಲ ಪನ್ಪೇರು. ಎನ್ನ ಬಾಬಾ ಪಂದು ಪನ್ಪುನವು ಪಂಡ ಬಾಲಕಾಪುನವು. ಆಂಡ ಬಾಲಕರನ ಜೊತೆ ಜೊತೆಗೆ ರಡ್ಡು ಪ್ರಕಾರದ ಮಾಲೀಕಾವಡು. ಆಂಡ ಆ ಮಾಲೀಕತ್ವಡು ನಂಬರ್ ವಾರ್ ಆದು ಬಿಡ್ಪೇರು. ಯಾನ್ ಬಾಲಕ ಅಂಚನೆ ಮಾಲೀಕಲ ಆದುಲ್ಲೆ ಆಸ್ತಿದ ಖಜಾನೆ ಪ್ರಾಪ್ತಿಯಾದುಂಡು. ಆಯ್ನದವರ ಬಾಲಕತನದ ನಿಶ್ಚಯ ಬೊಕ್ಕ ನಶೆ ಉಪ್ಪುನ ಆಂಡ ಪ್ರಾಕ್ಟಿಕಲ್ಡ್ ಮಾಲೀಕತನದ ನಿಶ್ಚಯದ ನಶೆಟ್ ನಂಬರ್ ವಾರ್ ಆದು ಬಿಡ್ಪೇರು. ಸ್ವರಾಜ್ಯ ಅಧಿಕಾರಿ ಮಾಲೀಕಾಪುನೆಟ್ಟು ವಿಶೇಷವಾದ ಮನಸ್ಸು ವಿಘ್ನ ಪಾಡುಂಡು. ಮನಸ್ಸುದ ಮಾಲೀಕಾದು ಏಪೊಗುಲ ಮನಸ್ಸುಗೆ ಪರವಶ ವರ್ಚಿ. ಸ್ವರಾಜ್ಯ ಅಧಿಕಾರಿ ಅಪ ಪಂದು ಪನ್ಪೆರು. ಐದವರ ಸ್ವರಾಜ್ಯ ಅಧಿಕಾರಿ ಅರ್ಥಾತ್ ರಾಜರಾದುಲ್ಲರು. ಎಂಚ ಬ್ರಹ್ಮ ಬಾಬಾ ಪ್ರತಿನಿತ್ಯ ಪರಿಶೀಲನೆ ಮಲ್ತೊಂದು ಮನಸ್ಸುದ ಮಾಲೀಕಾದು ವಿಶ್ವದ ಮಾಲೀಕನ ಅಧಿಕಾರವನ್ನು ಪ್ರಾಪ್ತಿ ಮಲ್ತೊಂಡಿರು. ಅಂಚನೆ ಈ ಮನಸ್ಸು ಬುದ್ಧಿ ರಾಜನ ಲೆಕ್ಕೊಡು ಮಂತ್ರಿಯಾದುಲ್ಲಿರು. ಈ ವ್ಯರ್ಥ ಸಂಕಲ್ಪಲ ಸಹ ಮನಸ್ಸುಡೆ ಉತ್ಪನ್ನ ಆಪುಂಡು. ಐನರ್ದವರ ಮನಸ್ಸು ವ್ಯರ್ಥ ಸಂಕಲ್ಪಗೂ ವಶ ಮಲ್ತು ಬಿಡ್ಪುಂಡು. ಒಂಜಿ ವೇಳೆ ಆಜ್ಞೆದ ಪ್ರಮಾಣ ನಡಪುಜಿ ಪಂದಿತ್ತನ ಮನಸ್ಸು ಚಂಚಲಾದು ಪುನಃ ಕಾರಣ ಪರವಶ ಆದು ಬಿಡ್ಪುಂಡು. ಆಯನದವರ ಪರಿಶೀಲನೆ ಮಲ್ತೊಲ್ಲೆ ಅಂಚನೆ ತೀರಡ ಮನಸ್ಸನ್ನು ಕುದುರೆ ಪಂದು ಪನ್ಪೇರು. ಇದೆ ಪಂಡ ಚಂಚಲಾದು ಪುನತ್ತೆ. ಬೊಕ್ಕ ತಮ್ಮ ಕೈತಲ್ ಶ್ರೀಮತ ಪನ್ಪುನ ಲಗಾಮ್ ಉಂಡು. ಒಂಜಿ ವೇಳೆ ಶ್ರೀಮತದ ಲಗಾಮ್ ಒಂತೆ ಸಡಿಲಾಂಡಲ ಸಹ ಮನಸ್ಸು ಚಂಚಲಾದು ಬಿಡ್ಪುಂಡು. ಲಗಾಮು ದಾಯೆಗ್ ಸಡಿಲ ಆಪುಂಡು ದಾಯೆ ಪಂಡ ಅಲ್ಪ ಅಲ್ಪ ಬರಿತ ದೃಶ್ಯನ್ ತೂಯೆರೆ ಸುರು ಮಲ್ಪುವೆರ್. ಬೊಕ್ಕ ಲಗಾಮು ಸಡಿಲಾಂಡ ಮನಸ್ಸುಗ್ ಅವಕಾಶ ತಿಕ್ಕುಂಡು. ಐನೆರ್ದಾವರ ಸದಾ ಯಾನ್ ಬಾಲಕ ಅಂಚನೆ ಮಾಲೀಕ ಆದುಲ್ಲೆ ಪನ್ಪುನ ಸ್ಮೃತಿಟ್ ಉಪ್ಪುಲೆ. ಪರಿಶೀಲನೆ ಮಲ್ತೊನ್ಲೆ ಖಜಾನೆಲೆಗ್ ಮಾಲೀಕ ಆದುಲ್ಲೆ ಐರ್ದಾವರ ಸ್ವರಾಜ್ಯಗಳ ಮಾಲೀಕ ಡಬಲ್ ಮಾಲೀಕ ಆದುಲ್ಲೇನೆ. ಒಂಜಿ ವೇಳೆ ಮಾಲೀಕತ್ವ ಕಡಿಮೆ ಇತ್ತುಂಡ ನಿರ್ಬಲ ಸಂಸ್ಕಾರಗಳು ಇಮರ್ಜ್ ಆದ್ ಬುಡ್ಪುಂಡು ಬೊಕ್ಕ ಸಂಸ್ಕಾರಗ್ ಎಂಚಿನ ಪನ್ಪರ್. ಎನ್ನ ಸಂಸ್ಕಾರನೆ ಇಂಚೆತ್ತುಂಡು ಎನ್ನ ಸ್ವಭಾವನೆ ಇಂಚ ಉಂಡು ಪಂದ್. ಆಂಡ ಇಂದು ಎನ್ನ ಆದುಂಡೆ ಪನ್ನಗ ಮಾತ್ರ ಎನ್ನ ಸಂಸ್ಕಾರ ಪಂದ್ ಪನ್ಪರ್ ಐರ್ದಾವರ ಇಂದು ಎನ್ನಾದುಂಡೆ. ಎನ್ನ ಸಂಸ್ಕಾರ ಪಂದ್ ಪನ್ಪುನವು ಸರಿಯೇ ಎನ್ನಾದುಂಡೆ ಅತ್ತು ರಾವಣನ ಆಸ್ತಿ ಆದುಂಡೆ. ನಿರ್ಬಲ ಸಂಸ್ಕಾರ ರಾವಣನ ಸಂಪತ್ತು ಆದುಂಡು ಐಕ್ ಎನ್ನ ಪಂದ್ ಎಂಚ ಪನ್ಪರ್. ಎನ್ನ ಸಂಸ್ಕಾರ ಒವ್ವು ಆದುಂಡು ಒವ್ವು ಬಾಬನ ಸಂಸ್ಕಾರ ಆದುಂಡು ಅವು ಎನ್ನ ಸಂಸ್ಕಾರವಾದುಂಡು ಐನೆರ್ದವರ ಬಾಬನ ಸಂಸ್ಕಾರ ಒವ್ವು ವಿಶ್ವ ಕಲ್ಯಾಣದ ಸಂಸ್ಕಾರ ಶುಭ ಭಾವನೆ ಶುಭ ಕಾಮನೆದ ಸಂಸ್ಕಾರವಾದುಂಡು ಐನೆರ್ದವರ ಒವ್ವೆ ನಿರ್ಬಲ ಸಂಸ್ಕಾರನು ಎನ್ನ ಸಂಸ್ಕಾರ ಪಂದ್ ಪನ್ಪುನನೇ ತಪ್ಪಾದುಂಡು. ಎನ್ನ ಸಂಸ್ಕಾರನು ಒಂಜಿ ವೇಳೆ ತಮ್ಮ ಹೃದಯಡ್ ಕುಲ್ಲೊಂದುಲ್ಲರು ಪಂಡ ಅಶುದ್ಧ ವಸ್ತುನು ಹೃದಯಡ್ ಕುಲ್ಲೊಂದುಲ್ಲರು ಪಂದರ್ಥ. ಎನ್ನ ವಸ್ತುದೊಟ್ಟಿಗೆ ಪ್ರೀತಿ ಉಪ್ಪುಂಡತ್ತೆ ಐರ್ದವರ ಒಂಜಿ ವೇಳೆ ನಿರ್ಬಲ ಸಂಸ್ಕಾರನು ಎನ್ನ ಪಂದ್ ತೆರಿಯುನವು ಪಂಡ ಎನ್ನ ಹೃದಯಡ್ ಐಕ್ ಸ್ಥಾನನು ಕೊರ್ಪುನಾದುಂಡು. ಐನೆರ್ದವರ ಕೆಲವು ಸರಿ ಜೋಕುಲೆಗ್ ಲಡಾಯಿ ಮಲ್ಪೊಡು ಆಪುಂಡು ದಾಯೆ ಪಂಡ ಶುಭ ಬೊಕ್ಕ ಅಶುಭ ರಡ್ಡೆಲ ಹೃದಯಡ್ ಕುಲ್ಲೊಂಡ ರಡ್ಡ್ ಎಂಚಿನ ಮಲ್ಪುಂಡು ಲಡಾಯಿನೆ ಮಲ್ಪುಂಡತ್ತೆ. ಏಪ ಎನ್ನ ಸಂಸ್ಕಾರ ಪನ್ಪುನ ಸಂಕಲ್ಪ ವಾಣಿಡ್ ಬರ್ಪುಂಡು ಅಪಗ ಪರಿಶೀಲನೆ ಮಲ್ತೊನ್ಲೆ ಈ ಅಶುಭ ಸಂಸ್ಕಾರ ಎನ್ನತ್ತು ಐರ್ದವರ ಸಂಸ್ಕಾರ ಪರಿವರ್ತನೆ ಮಲ್ತೊನೊಡಾಪುಂಡು. ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆಲ್ಲ ಪದಮ ಪದಮದ ಆತು ಭಾಗ್ಯವಂತ ಚರಣೆ ಬೊಕ್ಕ ಚಹರೆಡು ತೀಯರೆ ಇಷ್ಟ ಮಲ್ಪೆರು. ಕೆಲವು ಜೋಕುಲು ಪನ್ಪೆರು ಭಾಗ್ಯವಂತರಂತೂ ಆದೆ ಆದುಲ್ಲ ಆಂಡ ನಡತೊಂದು ತಿರುಗೊಂದು ವಾ ಭಾಗ್ಯ ಸ್ಮೃತಿಗೆ ಬರಡೋ ಅವು ವಿಸ್ಮೃತಿ ಆದ್ ಬುಡ್ಪುಂಡು. ಬೊಕ್ಕ ಬಾಪ್ತಾದ ಪ್ರತಿ ಸಮಯ ಪ್ರತಿಯೊಂಜಿ ಬಾಲೆದ ಮಸ್ತಕಡು ಮೆನ್ಕುನ ಭಾಗ್ಯದ ನಕ್ಷತ್ರನ್ ತೂಯೆರೆ ಇಷ್ಟ ಮಲ್ಪೆರು. ಎರಾಂಡಲ ತೂಯೆರೆ ಇಷ್ಟ ಮಲ್ಪೆರು. ಎರಾಂಡಲ ನಿಕ್ಲೆನ್ ತೂಯೆರೆ ಚಹರ ಚಲನೆರ್ದ್ ಭಾಗ್ಯಶಾಲಿ ಲೆಕ್ಕ ತೋಜೋಡು. ಅಪಗ ನಿಕುಲು ಜೋಕುಲ್ನ ಮೂಲಕ ಬಾಬನ ಪ್ರತ್ಯಕ್ಷ ದಾಪುಂಡು ದಾಯೆ ಪಂಡ ವರ್ತಮಾನ ಸಮಯಡ್ ಮೆಜಾರಿಟಿ ಅನುಭವ ಮಲ್ಪೆರೆ ಇಷ್ಟ ಮಲ್ಪೆರು. ಎಂಚ ಇತ್ತೆತ್ತೆದ ವಿಜ್ಞಾನ ಪ್ರತ್ಯಕ್ಷ ರೂಪೋಡು ತೋಜಿಪೌಂಡತ್ತೆ ಅನುಭವ ಮಲ್ಪೌಂಡತ್ತೆ ಬೆಚ್ಚದ ಅನುಭವನು ಮಲ್ಪೌಂಡು ತಂಪುದ ಅನುಭವನ ಮಲ್ಪೌಂಡು ಐರ್ದವರ ಶಾಂತಿದ ಶಕ್ತಿ ಇರ್ದಲ ಸಹ ಅನುಭವ ಮಲ್ಪೆರೆ ಇಷ್ಟ ಮಲ್ಪೆರು. ಏತೇತ್ ಸ್ವಯಂ ಅನುಭವಡು ಉಪ್ಪರೋ ಅಪಗ ಬೇತಕ್ಲೆಗ್ಲ ಅನುಭವ ಮಲ್ಪೆರೆ ಸಾಧ್ಯ. ಬಾಪ್ತಾದ ಇಂದೇ ಸೂಚನೆ ಕೊಡ್ತೀರಿ ಈತ ಕಂಬೈಂಡ್ ಸೇವೆ ಮಲ್ಪಲಿ ಕೇವಲ ಬಾಯಿರ್ದತ್ತು ಆಂಡ ವಾಣಿದ ಜೊತೆಗೆ ಪಂಡ ಮೋನೆರ್ದತ್ತು ವಾಣಿದ ಶಬ್ದದ ಜೊತೆಗೆ ಅನುಭವಿ ಮೂರ್ತಿಯಾದ ಅನುಭವ ಮಲ್ಪವನ ಸೇವೆಲ್ಲ ಮಲ್ಪಲೆ. ಓ ವಾಂಡಲೊಂಜಿ ಶಾಂತಿದ ಅನುಭವ ಖುಷಿತ ಅನುಭವ ಆತ್ಮಿಕ ಪ್ರೀತಿದ ಅನುಭವ ಅನುಭವ ಇಂಚಿನ ವಸ್ತುವಾದುಂಡು ಅವು ಒಂಜಿ ಸರಿ ಅನುಭವ ಅಂಡಲ ಸಹ ಕೂಡ ಬುಡ್ಪುಜಿ. ಕೇನ್ ನಾವು ಮರೆತು ಪೋವು ಆಂಡ ಅನುಭವ ಮಲ್ಪುನೇನು ಮರಪುಜಿ. ಅವು ಅನುಭವ ಮಲ್ಪವನಕ್ಲ ಕೈತಲ್ ಕರ ಲೆತ್ತೊಂದು ಬರ್ಪುನು. ದುಂಬು ಎಂಚಿನ ಪೊಸತನನು ಮಲ್ಪೊಡು ಪಂದು ಮಾತೆರ್ಲ ಕೇನುವೆರು ಬಾಪ್ತಾದ ತೂಪೆರು ಸೇವೆನಂತು ಮಾತೆರ್ಲ ಉಮ್ಮಂಗ ಉತ್ಸಾಹದ ಮಲ್ತೊಂದುಲ್ಲೆರು. ಪ್ರತಿಯೊಂಜಿ ವರ್ಗಲ ಮಲ್ಪುಂಡು ಇಂದು ಇನಿಲ ಕೂಡ ಮಸ್ತ್ ವರ್ಗಲು ಸೇರ್ದಿನತ್ತೆ. ಮೇಘ ಕಾರ್ಯಕ್ರಮ ಮಲ್ತದಾರು ಸಂದೇಶನು ಕೊರ್ತಾರು ದೂರು ಕೇನ್ನೆರ್ದವರಂತೂ ಮುಕ್ತಾದುಲ್ಲರು. ಇಂದೆಕಾದ ಶುಭಾಶಯಲು ಆಂಡ ಇಡೆ ಮುಟ್ಟಗಲ ಸಹ ಇಂದು ಪರಮಾತ್ಮನ ಜ್ಞಾನವಾದುಂಡ ಪನ್ಪುನ ಶುದ್ಧಿ ಪರಡದಿಜೆ. ಬ್ರಹ್ಮಕುಮಾರಿಯರು ಎಡ್ಡೆ ಕಾರ್ಯ ಮಲ್ತೊಂದುಲ್ಲೆರು ಬ್ರಹ್ಮಕುಮಾರಿಯರು ಮಸ್ತ್ ಎಡ್ಡೆ ಜ್ಞಾನವಾದುಂಡು ಪಂದ್ ಪನೊಂದುಲ್ಲೆರು. ಆಂಡ ಇಂದುವೆ ಪರಮಾತ್ಮನ ಜ್ಞಾನವಾದುಂಡು ಪರಮಾತ್ಮನ ಜ್ಞಾನ ನಡತೊಂದುಂಡು ಪನ್ಪುನ ಶಬ್ದ ಪರಡದು. ರಾಜಯೋಗದ ಕೋರ್ಸನ್ ಕೊರ್ಪರು ಪರಮಾತ್ಮನೊಟ್ಟಿಗೆ ಆತ್ಮದ ಜೋಡಣೆ ಮಲ್ಪರು ಆಂಡ ಈತ ಪರಮಾತ್ಮನ ಕಾರ್ಯನು ಸ್ವಯಂ ಪರಮಾತ್ಮನೆ ಮಲ್ಪೊಂದುಲ್ಲೆರು ಪನ್ಪುನೇನು ಮಸ್ತ್ ಕಡಿಮೆ ಜನ ಅನುಭವ ಮಲ್ತೊಂದುಲ್ಲೆರು. ಆತ್ಮ ಬೊಕ್ಕ ಧಾರಣೆಲು ಇತ್ತೆ ಪ್ರತ್ಯಕ್ಷ ಒಂದುಂಡು. ಎಡ್ಡೆ ಕಾರ್ಯನು ಮಲ್ತೊಂದುಲ್ಲೆರು ಎಡ್ಡೆ ಕಲ್ಪೊಂದುಲ್ಲೆರು ಎಡ್ಡೆ ಪಾತ್ರರು ಇಡೆ ಮುಟ್ಟಗಲ ಸರಿಯಾದುಂಡು ಜ್ಞಾನ ಎಡ್ಡೆಯಾದುಂಡು ಪನ್ಪುನೇನು ಕೇನುವೆರು ಪನ್ಪೆರು. ಆಂಡ ಇಂದು ಪರಮಾತ್ಮನ ಜ್ಞಾನವಾದುಂಡು ಪನ್ಪುನ ಶಬ್ದನೆ ಕೈತಲ್ದ ಬಾಬನ ಕೈತಲ್ ಕನಪುನು. ಬೊಕ್ಕ ಏತ್ ಬಾಬಗ್ ಕೈತಲ್ ಕನಪರೋ ಆತು ಸ್ವತಃ ಅನುಭವ ಮಲ್ತೊಂದು ಉಪ್ಪೆರು. ಐನೆರ್ದವರ ಇಂಚಿನ ಪ್ಲಾನ್ ಬೊಕ್ಕ ಭಾಷಣೋಡು ಇಂಚಿನ ಹೊಳಪುನು ಜಿಂಜಲೆ. ಐಟ್ ಆತ್ಮ ಪರಮಾತ್ಮನ ಕೈತಲ್ ಬತು ಬುಡಾಡು ದಿವ್ಯ ಗುಣತ್ತ ಧಾರಣೆಡು ಮಾತೆನಲ ಗಮನ ಪಾಡು. ಆತ್ಮದ ಜ್ಞಾನ ಕೊರ್ಪೆರು ಪರಮಾತ್ಮನ ಜ್ಞಾನವನ್ನು ಕೊರ್ಪೆರು ಪಂದು ಪನ್ಪೆರು. ಆಂಡ ಪರಮಾತ್ಮೆ ಬತು ಬುಡ್ತೇರು ಪರಮಾತ್ಮನ ಕಾರ್ಯನು ಸ್ವಯಂ ಪರಮಾತ್ಮನ ನಡಪೊಂದುಲ್ಲೆರು. ಈ ಪ್ರತ್ಯಕ್ಷ ಅಯಸ್ಕಾಂತದ ಲೆಕ್ಕ ಕೈತಲ್ ಕನಪುನು. ನಿಕುಲು ಮಾತೆರ್ಲ ಸಹ ಏಪ ಬಾಬಾ ತಿಗುದೇರು ಬಾಬನೊಟ್ಟಿಗೆ ಮಿಲನ ಮಲ್ಪೊಡು ಪಂದು ತೆರಿಯೊಂದರೋ ಅಪಗನೆ ಕೈತಲ್ ಬರ್ಪೆರು. ಮಸ್ತ್ ಜನ ಸ್ನೇಹಿ ಆದುಪ್ಪೆರು ಅಕುಲು ಎಂಚಿನ ತೆರಿಯೊಂದು ಪೋಪೆರು ಆಪೆರು. ಕಾರ್ಯ ಮಸ್ತ್ ಎಡ್ಡೆ ಆದುಂಡು. ಬ್ರಹ್ಮಕುಮಾರಿಯೆರ್ ವಾ ಕಾರ್ಯೊನು ಮಲ್ತೊಂದುಲ್ಲೆರ್, ಪರಿವರ್ತನೆ ಮಲ್ತೊಂದುಲ್ಲೆರ್, ಐನ್ ಬೇತೆರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಪನ್ಪುನೆನ್ ತೆರಿಯೊಂದು ಸ್ನೇಹಿ ಆಪೆರ್. ಆಂಡ ಪರಮಾತ್ಮನೆ ಪನೊಂದುಲ್ಲೆರ್, ಪರಮಾತ್ಮರ್ದ್ ಆಸ್ತಿನ್ ದೆತೊನೊಡಾಪುಂಡು ಪನ್ಪುನ ಆತ್ ಕೈತಲ್ಗ್ ಬರ್ಪುಜಿ. ದಾಯೆ ಪಂಡ ಬ್ರಹ್ಮಕುಮಾರಿಯೆರ್ ಎಂಚಿನ ಮಲ್ಪೆರ್, ಮೊಕಲ್ನ ಜ್ಞಾನದಾದ ಪನ್ಪುನೆನ್ ಸುರುಕು ತೆರಿಯೊಂದು ಇಜ್ಜ, ಐನ್ ಇತ್ತೆ ತೆರಿಯೊಂದುಲ್ಲೆರ್. ಆಂಡ ಪರಮಾತ್ಮನ ಪ್ರತ್ಯಕ್ಷತೆ ಒಂಜಿ ವೇಳೆ ಇಂದು ಪರಮಾತ್ಮನ ಜ್ಞಾನವಾದುಂಡು ಪನ್ಪುನ ಅರ್ಥ ಆದ್ ಬುಡ್ಂಡ ಅಕುಲು ಉಂತುವೆರೆ. ಎಂಚ ನಿಕುಲು ಬಲ್ತೊಂದು ಬೈದರತ್ತೆ ಅಂಚನೆ ಮಾತೆರ್ಲ ಬಲ್ತೊಂದು ಬರ್ಪೆರ್. ಐನೆರ್ದಾವರ ಇತ್ತೆ ಇಂಚಿನ ಪ್ಲಾನ್ ಮಲ್ಪುಲೆ, ಇಂಚಿನ ಭಾಷಣ ತಯಾರ್ ಮಲ್ಪುಲೆ. ಪರಮಾತ್ಮ ಅನುಭೂತಿದ ಪ್ರಾಕ್ಟಿಕಲ್ ಮಾದರಿಯಾದುಲ್ಲೆರ್. ಇತ್ತೆ ಬಾಬನ ಪ್ರತ್ಯಕ್ಷತೆದ ಪ್ರತ್ಯಕ್ಷಡ್ ತೋಜುನವು ನಲ್ಲ ಎಡ್ಡೆ ಆದುಂಡು ಪನ್ಪುನ ಮುಟ್ಟಗಲ ಮುಟ್ಟುದು ಮುಟ್ಟುದಾರ್. ಎಂಕುಲು ಎಡ್ಡೆಕುಲಾವೊಡು. ಆ ಅಡೆ ಪರಮಾತ್ಮನ ಪ್ರೀತಿದ ಅನುಭೂತಿರ್ದೇ ಪರಡುಂಡು. ಐನೆರ್ದವರ ಅನುಭವಿ ಮೂರ್ತಿಯಾದ್ ಅನುಭವ ಮಲ್ಪಲೆ ಎಡ್ಡೆವು. ಇತ್ತೆ ಡಬಲ್ ಮಾಲೀಕತ್ವದ ಸ್ಮೃತಿರ್ದ್ ಸಮರ್ಥಾಲೆ, ಸಮರ್ಥಾದ್ ಮಲ್ಪುಲೆ ಎಡ್ಡೆವು. ಸೇವಾ ಟರ್ನ್ ಪಂಜಾಬ್ದ ಆದುಂಡು, ಕೈನ್ ಗದ್ದಲೆ ಎಡ್ಡೆವು. ಓ ಮಾತ ಜೋನ್ಗ್ ಸೇವೆದ ಸರದಿ ತಿಕ್ಕುಂಡೋ ಅಕುಲು ಓಪನ್ ಆಯಿನ ಹೃದಯರ್ದ್ ಬತ್ತುದು ಬುಡ್ಪೆರ್. ಎಡ್ಡೆ ಅವಕಾಶನ್ ದೆತೊನೆರ್. ಪಂಜಾಬ್ ಜೋನ್ಡ್ದ್ 4000 ಬೈದೆರ್. ಬಾಪ್ದಾದಗಲ ಸಹ ಖುಷಿ ಆವೊಂದುಂಡು. ಪ್ರತಿಯೊಂಜಿ ಜೋನ್ದಕುಲು ಸೇವೆದ ಅವಕಾಶನ್ ಮಸ್ತ್ ಎಡ್ಡೆ ಉಪಯೋಗ ಮಲ್ತುದೆರ್. ಮಾತೆರ್ಲ ಸಹ ಪಂಜಾಬ್ ಮಾನ್ಯತೆ ಸಾಮಾನ್ಯ ರೀತಿರ್ದ್ ಸಿಂಹ ಪಂದ್ ಪನ್ಪೆರ್. ಬೊಕ ಬಾಪ್ ಬಾಪ್ ಬಾಪ್ದಾದ ಪನ್ಪೆರ್. ಸಿಂಹ ಪಂಡ ವಿಜಯ್ ಐನೆರ್ದವರ ಪಂಜಾಬಿದಕುಲು ಸದಾ ತಮ್ಮ ಮಸ್ತಕದ ಮಧ್ಯದ ವಿಜಯದ ತಿಲಕದ ಅನುಭವ ಮಲ್ಪೊಡಾಪುಂಡು. ವಿಜಯದ ತಿಲಕ ತಿಗದು ಸದಾ ಇಂದುವೆ ಸ್ಮೃತಿ ಉಪ್ಪಡು. ಎಂಕುಲೆ ಕಲ್ಪ ಕಲ್ಪದ ವಿಜಯ ಆದುಲ್ಲ, ಎಂಕುಲೆ ಆದುಲ್ಲ ಆದುಲ್ಲ ಬೊಕ ಕಲ್ಪ ಕಲ್ಪಲ ಆಪ ಎಡ್ಡೆವು. ಪಂಜಾಬಿದಕುಲು ವಾರಸುದಾರನ್ ಬಾಬನ ಎದುರುಡು ಲೆತ್ತೊಂದು ಬರ್ಪುನ ಕಾರ್ಯಕ್ರಮನ್ ಮಲ್ತೊಂದುಲ್ಲೆರತ್ತೆ. ಬಾಪ್ದಾದನ ಎದುರುಡು ನಲ್ಲ ವಾರಸುದಾರನ್ ಲೆತ್ತೊಂದು ಬೈಜೆರ್, ಸ್ನೇಹಿನ ಲೆತ್ತೊಂದು ಬೈದೆರ್. ಮಾತ ಜೋನ್ದಕುಲು ಸ್ನೇಹಿ ಸಹಯೋಗನು ಲೆತ್ತೊಂದು ಬೈದೆರ್, ಆಂಡ ವಾರಸುದಾರನ್ಲ ಲೆತ್ತೊಂದು ಬೈಜೆರ್. ತಯಾರು ಮಲ್ತೊಂದುಲ್ಲೆರತ್ತೆ. ಮಾತ ಪ್ರಕಾರದಕುಲ್ಲ ಬೋಡತ್ತೆ. ಸ್ನೇಹಿಲ ಬೋಡು, ಸಹಯೋಗಿಲ ಬೋಡು, ವಾರಸುದಾರ್ಲ ಬೋಡು, ಮೈಟ್ ಬೊಕ ಮೈಕ್ ಆತ್ಮಲ ಬೋಡು, ಮಾತ ಪ್ರಕಾರದಕುಲು ಬೋಡಾಪುಂಡು. ಎಡ್ಡೆ ಆದುಂಡು. ಸೇವಾ ಕೇಂದ್ರದ ವೃದ್ಧಿ ಅಂತ ಆವೊಂದುಂಡು. ಮಾತೆರ್ಲ ಉಮ್ಮಂಗ ಉತ್ಸಾಹೊಡ್ದು ಸೇವೆಡ್ ವೃದ್ಧಿನ್ ಕನವೊಂದುಲ್ಲೆರ್. ಇತ್ತೆ ಇಂದೆನ್ ತೂವೊಂದುಲ್ಲ. ಪರಮಾತ್ಮೆ ಬತ್ತು ಬುಡಿಯೆರ್ ಪಂದ್ ವಾ ಜೋನ್ದಕುಲು ಪ್ರತ್ಯಕ್ಷ ಆಪುಂಡು. ಬಾಬನು ವಾ ಜೋನಿದಕುಲು ಪ್ರತ್ಯಕ್ಷ ಮಲ್ಪರ್ ಪನ್ಪುನೆನ್ ಬಾಪ್ದಾದ ತೂವೊಂದುಲ್ಲೆರ್. ವಿದೇಶದಕುಲು ಮಲ್ಪರ, ವಿದೇಶದಕುಲು ಮಲ್ಪರೆ ಸಾಧ್ಯ. ಪಂಜಾಬ್ದಕುಲು ನಂಬರ್ನ್ ದೆತೊನ್ಲೆ. ಮಾತೆರ್ಲ ನಿಕಲೆಗ್ ಸಹಯೋಗ ಕೊರೊನೆರ್. ಇಂದುವೆ ಆದುಂಡು, ಇಂದುವೆ ಆದುಂಡು, ಇಂದುವೆ ಆದುಂಡು ಪನ್ಪುನ ಶಬ್ದನ್ ಪರಡಡ್. ಇಂದೆಕ್ ಮಸ್ತ್ ಸಮಯರ್ದ್ ಪ್ರಯತ್ನ ಮಲ್ತೊಂದುಲ್ಲೆರ್. ಬೇರ್ಲ ಉಲ್ಲೆರ್ ಪನ್ಪುನವು ಇಡೆ ಮುಟ್ಟಗ್ಲ ಬೈದ್ಂಡ್. ಆಂಡ ಇಂದುವೆ ಪರಮಾತ್ಮನ ಕಾರ್ಯ ಪನ್ಪುನವು ಆದಿಜ್ಜಿ. ಐನೆರ್ದವರ ಪಂಜಾಬ್ದಕುಲು ಎಂಚಿನ ಮಲ್ಪರ್. ಇಂದುವೆ ಶಬ್ದ ಪರಡಡ್. ಇಂದುವೆ ಪರಮಾತ್ಮನ ಕಾರ್ಯವಾದುಂಡು, ಇಂದುವೆ ಆದುಂಡು. ಟೀಚರ್ಸ್ ಸಮ್ಮತನೆ ಏಪ ಮಲ್ಪರ್? ಈ ವರ್ಷಡ್ ಮಲ್ಪರ? ಪೊಸ ವರ್ಷ ಸುರು ಆಡತ್ತೆ. ಐದವರ ಪೊಸ ವರ್ಷಡ್ ವಾಂಡಲ ಪೊಸತನ ಕನವಡತ್ತೆ. ಇಂದು ಒಂಜಿ ಸಂಸ್ಥೆಯಾದುಂಡು ಪನ್ಪಿನ ಮಸ್ತ್ ಕೇಂದ್ರ. ಎಂಚ ತಮ್ಮ ಮನಸ್ಸುಡು ಸ್ವತವಾದ್ ಬಾಬಾ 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 ಪಂದ್ ನೆನಪುಪುಂಡೋ ಅಂಚನೆ ಅಕ್ಲ್ನ ಬಾಯಿರ್ದ್ ಎಂಕ್ಲ್ನ ಬಾಬಾ ಬತ್ತು ಬುಡಿಯೆರ್ ಪನ್ಪುನ ಶಬ್ದ ಪಿದಡಡ್. ಎನ್ನ ಬಾಬಾ ಎನ್ನ ಬಾಬಾ ಪನ್ಪುನ ಆ ಶಬ್ದ ನಾಲ್ ಮೂಲೆರ್ದ್ ಕೇಂದ್ ಬರಡ. ಆಂಡ ಆರಂಭ ಅಂತೂ ಒಂಜಿ ಮೂಲೆರ್ದೇ ಆವಡತ್ತೆ. ಆಯ್ನೆರ್ದವರ ಪಂಜಾಬ್ ಕಮಾಲ್ ಮಲ್ಪರ ದಾಯೆಗ್ ಮಲ್ತಿಜೆರ್? ಮಲ್ಪೊಡಾಪುಂಡು. ಮಸ್ತ್ ಎಡ್ಡೆವು. ದುಂಬೇ ಶುಭಾಶಯಲು. ಎಡ್ಡೆವು. ನಾಲ್ ಕಡೆತ ಸರ್ವ ಆತ್ಮಿಕ ಗುಲಾಬಿ ಜೋಕ್ಲೆಗ್ ಸದಾ ಬಾಬಾಗ ಅತಿ ಪ್ರಿಯ ಬೊಕ ದೇಹ ಬಾನೊರ್ದು ಅತಿ ಭಿನ್ನ ಬಾಪ್ದಾದನ ಹೃದಯದ ಪ್ರಿಯ ಜೋಕ್ಲೆಗ್ ಸದಾ ಒರಿ ಬಾಬಾ ಏಕಾಗ್ರ ಮನಸ್ಸು ಬೊಕ ಏಕರಸ ಸ್ಥಿತಿಟ್ ಸ್ಥಿತಾಪುನ ಜೋಕ್ಲೆಗ್ ನಾಲ್ ಕಡೆತ ಭಿನ್ನ ಭಿನ್ನ ಸಮಯಡ್ ಭಿನ್ನ ಭಿನ್ನ ಸ್ಥಾನೊಡು ಇತ್ತಿಂಡಲ ಸಹ ವಿಜ್ಞಾನದ ಸಾಧನದ ಮಧುಬನೊಟು ಮುಟ್ಟುನಕುಲು ಎದುರುಡು ತೂಪುನಕುಲು ಮಾತ ಕಳೆದು ಪೋದು ತಿರ್ಗುದು ತಿಕ್ಕಿನ ಮುದ್ದು ಜೋಕುಲು ಕಲ್ಪ ಕಲ್ಪದ ಪರಮಾತ್ಮನ ಪ್ರೀತಿಗೆ ಪಾತ್ರಾಯನ ಅಧಿಕಾರಿ ಜೋಕುಲೆಗ್ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಹೃದಯಪೂರ್ವಕ ಶುಭಾಶಯನು ಪದಮಾಪದಮಾತ್ ಸ್ವೀಕಾರ ಮಲ್ಪುಲೆ ಬೊಕ್ಕ ಜೊತೆಟ್ ಡಬಲ್ ಮಾಲೀಕನ ಜೋಕ್ಲೆಗ್ ಬಾಪ್ದಾದನ ನಮಸ್ತೆ. ದಾದಿನೊಟ್ಟಿಗೆ ಮಧುಬನತ ಹೀರೋ ಪಾತ್ರಧಾರಿಯಾದುಲ್ಲೆರ್. ಸದಾ ಜಿ ಜಿ ಜೀರೋ ಬಾಬನ ನೆನಪುಂಡೆ ಪಂಡ ಜಿ ಹಾಜೀರ್ ಬಾಬನ ನೆನಪು ಉಂಡೆ. ಭಲೆ ಶರೀರ ನಡಪುಜಿ, ಒಂತೆ ನಿಧಾನ ನಿಧಾನವಾದ ನಡಪುಂಡು. ಅಂಡ ಮಾತೆರ್ನ ಪ್ರೀತಿ ಬೊಕ್ಕ ಆಶೀರ್ವಾದಲು ನಿಕ್ಲೆನ್ ನಡಪಂದುಂಡು. ಬಾಬನ ಆಶೀರ್ವಾದ ಅಂತ ಇತ್ತದೇ ಉಂಡು. ಜೊತೆಗೆ ಮಾತೆರ್ನಲ ಆಶೀರ್ವಾದಲು ಉಂಡು. ಮಾತೆರ್ಲ ದಾದಿನ ಮಸ್ತ್ ಪ್ರೀತಿ ಮಲ್ಪರತ್ತೆ ತೂಲೆ. ಮಾತೆರ್ಲ ಇಂದೆನೆ ಪನ್ಪೆರ್. ದಾದಿಯೆರ್ ಬೋಡು, ದಾದಿಯೆರ್ ಬೋಡು, ದಾದಿಯೆರ್ ಬೋಡು. ಐಡ್ದಾವರ ದಾದಿಯೆರ್ನ ವಿಶೇಷತೆ ದಾದ? ದಾದಿಯೆರ್ನ ವಿಶೇಷತೆ ದಾದ ಪಂಡ್ದ್ ಇತ್ತ್ಂಡ, ಬಾಬಾನ ಶ್ರೀಮತಲಕ ಪ್ರತಿ ಹೆಜ್ಜೆನ್ ದೀಪುನವು, ಮನಸ್ಸುಲ ಸಹ ಬಾಬಾನ ನೆನಪು ಬೊಕ್ಕ ಸೇವೆಡ್ ಸಮರ್ಪಣೆ ಮಲ್ಪುನವು. ನಿಕುಲು ಮಾತೆರ್ಲ ಇಂದುವೆ ರೀತಿ ಮಲ್ತೊಂದುಲ್ಲರತ್ತೆ? ಮನಸ್ಸುನ್ ಸಮರ್ಪಣೆ ಮಲ್ಪುಲೆ, ಬಾಪ್ದಾದ ತೂಪೆರ್. ಮನಸ್ಸು ಮಸ್ತ್ ಕಮಾಲ್ ಮಲ್ತ್ ತೋಜಿಪಾವುಂಡು. ಎಂಚಿನ ಕಮಾಲ್ ಮಲ್ಪುಂಡು? ಚಂಚಲತೆ ಮಲ್ಪುಂಡು. ಮನಸ್ಸು ಏಕಾಗ್ರ ಆವೊಡು. ಎಂಚ ಧ್ವಜನು ಮಿತ್ತ್ ರಾಪಾವರತ್ತೆ? ಅಂಚನೆ ಮನಸ್ಸುದ ಧ್ವಜ ಶಿವಬಾಬಾ ಶಿವಬಾಬಾಡ ಏಕಾಗ್ರವಾವೊಡು. ಕೈತಲುದ ಪಂಡ ಸಮಯ ಕೈತಲ್ ಬರೊಂದುಂಡು. ಕೆಲ ಕೆಲವೊಂದು ಸರಿ ಬಾಪ್ದಾದ ಮಸ್ತ್ ಜೋಕುಲ್ನ ಎಡ್ಡೆಡ್ಡೆ ಸಂಕಲ್ಪನ್ ಕೇನುವೆರ್. ಮಾತೆರ್ನಲ ಲಕ್ಷ್ಯ ಮಸ್ತ್ ಎಡ್ಡೆ ಆದುಂಡು. ಎಡ್ಡೆವು. ದಾದಿಯೆರ್ ಮಸ್ತ್ ಕೆಲವೆರೆ ಒರಿದ್ ಬುಡ್ತೆರ್. ಲೆಕ್ಕ ಮಲ್ಪುನಾತ್ ದಾದಿಯೆರ್ ಒರಿಯೊದ್ದೆರ್. ಮಾತೆರೆಗ್ಲ ದಾದಿಯೆರ್ನೊಟ್ಟಿಗೆ ಪ್ರೀತಿ ಉಂಡತ್ತೆ? ಮಾತ ದಾದಿಯೆರ್ ಇಂದುವೆ ರೀತಿ ನಡತೊಂದುಪ್ಪಡ್. ಇತ್ತೆಂತು ಇತ್ತದೇ ಉಪ್ಪೆರತ್ತೆ? ಇತ್ತೆಂತು ಪ್ರಶ್ನೆ ಇಜ್ಜಿ. ಎಡ್ಡೆವು. ತೂಲೆ, ಹಾಲ್ದ ಶೋಭೆ ಏತ್ ಎಡ್ಡೆ ಆದುಂಡು. ಮಾಲೆ ಅಂತೂ ತೋಜೊಂದುಂಡತ್ತೆ? ಬೊಕ್ಕ ಮಾಲೆದ ಮಧ್ಯೊಡು ಮಣಿಕುಲು ಕುಲ್ದರತ್ತೆ? ವರದಾನ: ಸೈಲೆನ್ಸ್ ದ ಶಕ್ತಿದ ಮೂಲಕ ಸೆಕೆಂಡ್ ಮುಕ್ತಿ ಬೊಕ್ಕ ಜೀವನ್ ಮುಕ್ತಿದ ಅನುಭವ ಮಲ್ಪುನ ಅಂಚಿನ ವಿಶೇಷಾತ್ಮ ಭವ. ವಿಶೇಷ ಆತ್ಮದ ಕಡೇತ ವಿಶೇಷತೆಯಾದುಂಡು. ಸೆಕೆಂಡ್ ಒವ್ವೆ ಆತ್ಮಗ್ ಮುಕ್ತಿ ಬೊಕ್ಕ ಜೀವನ್ ಮುಕ್ತಿ ದ ಅನುಭವಿಯಾದ್ ಮಲ್ತ್ ಬುಡ್ಪುಂಡು. ಕೇವಲ ರಸ್ತೆನ್ ಅತನ ಸಾದಿನ್ ತೋಜಿಪಾವುನತ್ತು ಆಂಡ ಒಂಜಿ ಸೆಕೆಂಡ್ ಶಾಂತಿದ ಅಂಚಿನ ಅತೀಂದ್ರಿಯ ಸುಖದ ಅನುಭವನ್ ಮಲ್ಪೆರ್. ಜೀವನ್ ಮುಕ್ತಿದ ಅನುಭವ ಆಪುಂಡು. ಸುಖ ಬೊಕ್ಕ ಮುಕ್ತಿದ ಅನುಭವ ಆಪುಂಡು. ಶಾಂತಿ ಅಪಗ ಏರೇ ಎದುರಿಗೆ ಬತ್ತುಂಡಲ ಅಕುಲು ಸೆಕೆಂಡ್ ಇಂದೆತ ಅನುಭವ ಮಲ್ಪೊಡು. ಏಪ ಈ ರೀತಿಡ್ ಸ್ಪೀಡ್ ಆಪುಂಡು ಅಪಗ ಸೈನ್ಸ್ ದ ಮಿತ್ತ್ ಸೈಲೆನ್ಸ್ ದ ವಿಜಯನ್ ತೂವೊಂದು ಮಾತೆರ್ನಲ ಬಾಯಿರ್ದ್ ವಾ ವಾ ಪನ್ಪುನ ಶಬ್ದ ಪಿದಡ್ಂಡ್. ಬೊಕ್ಕ ಪ್ರತ್ಯಕ್ಷತೆದ ದೃಶ್ಯ ಎದುರುಗು ಬರ್ಪುಂಡು. ಸ್ಲೋಗನ್: ಬಾಬನ ಮಾತ ಆಜ್ಞೆದ ಮಿತ್ತ್ ಬಲಿಹಾರಿ ಆಪುನಂಚಿನ ಸತ್ಯ ಪತಂಗಾಲೆ. ಅವ್ಯಕ್ತ ಸೂಚನೆ: ಸಂಕಲ್ಪ ಶಕ್ತಿನ್ ಜಮಾ ಮಲ್ಪುಲೆ, ಶ್ರೇಷ್ಠ ಸೇವೆಗ್ ನಿಮಿತ್ತಾಲೆ. ಇತ್ತೆ ಎಂಚ ವಾಚರ್ದ್ ಡೈರೆಕ್ಷನ್ ಕೊರೊಡಾಪುಂಡು ಕೊರಡಾದ್ ಬರ್ಪುಂಡು, ಇಂದುವೆ ರೀತಿ ಶ್ರೇಷ್ಠ ಸಂಕಲ್ಪರ್ದ್ ಇಡೀ ಕಾರುಬಾರ್ ನಡಪೊಲಿ. ವಿಜ್ಞಾನದಕುಲು ಪ್ರಪ್ತಿದ ತಿರ್ತ್ರ್ದ್ ಮಿತ್ತ್ ಮುಟ್ಟಲ ಡೈರೆಕ್ಷನ್ ಪಡೆಯೊಂದು ಇಪ್ಪುವೆರ್. ಐದವರ ನಿಕುಲು ಶ್ರೇಷ್ಠ ಸಂಕಲ್ಪದ ಶಕ್ತಿದ ಮೂಲಕ ಇಡೀ ಕಾರೋಬಾರನ್ನು ನಡಪಾಯೆರೆ ಸಾಧ್ಯ ಇಜ್ಜಿ. ಎಂಚ ಪಾತೆರ್ ಪಾತೆರ್ದ್ ವಿಚಾರನ್ ಸ್ಪಷ್ಟ ಮಲ್ಪರ ಅವೇ ರೀತಿ ದುಂಬು ಪೋಲೆ, ಸಂಕಲ್ಪರ್ದ್ ಇಡೀ ಕಾರೋಬಾರ್ ನಡಪುಂಡು. ಐನದವರ ಶ್ರೇಷ್ಠ ಸಂಕಲ್ಪದ ಸ್ಟಾಕ್ ಜಮಾ ಮಲ್ಪಲೆ. ಚ ಓಂ ಶಾಂತಿ.